ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕೊಡ್ಲ ತುಳು ಕಾಸ್ಟ್ ಲಾಗ್ ಕೋಡೆದ ವಿಡಿಯೋ ನಿಕ್ಕುಲ್ ತೂದುಪ್ಪರ ತುಡರ್ ಪನ್ಪಿನ ಒಂಜಿ ಮೂವಿ ರಿಲೀಸ್ ಆದಿತ್ತೆ ನೈತ ವೀಡಿಯೋಸ್ ಪಾಡ್ದಿತ್ತೆ ಮಿತ್ತ ಲಾಗ್ಡ್ ಆಡಿಯನ್ಸ್ ರೆಸ್ಪಾನ್ಸ್ ಎಂಚ ಉಂಡು ಐನ್ ನಮಗೆ ಹೆಂಗ ವೀಡಿಯೋಸ್ ಪಾಡ್ರೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪಿರ್ದು ಮನ ಏರ್ ಮತ್ತು ನಮ್ಮ ವೀಡಿಯೋ ಲೈಕ್ ಮಲ್ಚೆ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತು ಶುರು ತೊಂದಲ್ಲಿ ಏರ್ ನನ್ನ ಸಬ್ಸ್ಕ್ರೈಬ್ ಮಲ್ಚೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ నుంచి ಬೆಲ್ ಐಕಾನ್ ಬಟನ್ ಉಂಡು ಅವನ ಮರೆ ಬಂದೆ ಪ್ರೆಸ್ ಮಲ್ಪಲೆ ಇದೇ ನೆಕ್ಸ್ಟ್ ಲಾಗ್ ಪರ ಫಸ್ಟ್ ನೋಟಿಫಿಕೇಶನ್ ತೆಗೆದು ಅಪ್ಗೆ ಮಿತ್ತ ಲಾಗ್ ಸ್ಟಾರ್ಟ್ ಮಲ್ಪದ ಬೆಲ್ Sorry ass DJ. ನನ್ನ ತುಡರ್ ಮೂವಿದ ಆಡಿಯನ್ಸ್ ರೆಸ್ಪಾನ್ಸ್ ಎಂಚ ಉಂಟು ತೂಕ ಬೆಲೆ ಕನ್ನಡ ತುಂಬ ಚೆನ್ನಾಗಿಲ್ಲ ವೆರಿ ನೈಸ್ ವೆರಿ ನೈಸ್ ಮೈ ಸನ್ ಈಸ್ ಹಿಯರ್ ವೆರಿ ಇದು ಒಳ್ಳೆದಾಗಿದೆ ಸ್ಟೋರಿ ಎಲ್ಲ ಒಳ್ಳೆದು ಎಲ್ಲ ಒಳ್ಳೆದು ಸಾರ್ಥಕ ಆಗ್ಬರಲಿ ಫಸ್ಟ್ ಜನ ಬಂದರೆ ರೀಸೆಂಟ್ ಆದ ತುಳು ಪಿಕ್ಚರ್ ಅಡ್ಡೆ ಬರೋದಿಕ್ಕೆ ಥಿಯೇಟ್ರಿಗೆ ಅದ್ಭುತವಾದ ಸಿನಿಮಾ ಬೈದ್ರೆ ಬದುಕುತ್ತೂಲೆ ಮೇಕಿಂಗ್ ಕಾಮಿಡಿ ಕ್ಲೈಮ್ಯಾಕ್ಸ್ ಅಂತೂ ಅನ್ಎಕ್ಸ್ಪೆಕ್ಟೆಡ್ ಎಲ್ಲರ ಅದ್ಭುತ ಸಿನಿಮಾ ಎಂಟೈರ್ ಟೀಮ್ಗೆ ಏನಾಗಿದೆ ಆಲ್ ದ ಬೆಸ್ಟ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ ಇಟ್ಟ ಸಿನಿಮಾ ಕುರುಮಲ್ದ ಬಂದ ಬೈದ್ರೆ ಐತ ಒಂದು ಜೊತೆ ಮನಸ್ಸಿಗೆ ಆಲ್ ದ ಬೆಸ್ಟ್ ಮಸ್ತ್ ಖುಷಿ ಆಂಡ್ ನಮ್ಮ ಏತೋ ಟೈಮ್ ತುಳು ಇಂಡಸ್ಟ್ರಿ ಪಿಕ್ಚರ್ ಬರ್ಬು ಬಂದದ್ದು ಇದರ ತಕ್ಕೆ ಸಿನಿಮಾ ನಮ್ಮ ನಮ್ಮ ಸ್ಪೆಷಲ್ ಅದು ರಾಧೆ ಕ್ಲೋಸ್ ಆ್ಯಕ್ಟಿಂಗ್ ಡಿಫ್ರೆಂಟ್ ರೋಲ್ ಹೊಡ್ತದು ಕ್ಯಾರೆಕ್ಟರ್ ಹೊಡ್ತದು ಮಸ್ತ್ ಖುಷಿ ಆಂಡ್ ವಿಜಯ್ ಬಸ್
ಹಿರಿಯರು ಮಾತಾಡ್ತಾರೆ ಮಸ್ತ್ ಖುಷಿ ಆದ್ರೆ ಹಿರಿಯರು ಬಂದು ಸ್ಟೂಡೆಂಟ್ ಕ್ಲಾಸ್ಮೇಟ್ ಬಂದು ಸಿನಿಮಾ ನಮ್ಮನ್ನು ಬರ್ತಾರೆ ಫ್ಯಾಮಿಲಿ ಮೆಸೇಜ್ ಮೆಸೇಜ್ ತುಡರ್ ಮೂವಿ ಹೋಗಿ ಬಂದೆ ಒಂಜಿ ಕನ್ನಡ ಫಿಲ್ಮ್ದ ರೇಂಜ್ನೇ ವರ್ಕ್ ಮಾಡಿದೆ ಇದು ಬಾರಿ ಎಡ್ಡೆ ಒಂಜಿ ಕಾಮಿಡಿ ಅಂಚನೆ ಕತೆ ಮೇನ್ಲಿ ಕತೆ ಒಂಜಿ ಡಿಫ್ರೆಂಟ್ ಆದ ಬೈದಿದೆ ಮಸ್ತ್ ಕತೆಗೂ ಬೈದ ದಾಯಕ ಮಾಡ್ಕೊಂಡು ಎಡ್ಡೆ ಸ್ಟೋರಿ ಕೊಡ್ತೀರಿ ಎಡ್ಡೆ ಆಕ್ಟರ್ ಅಂಚನೆ ತೇಜಸ್ ಬಗ್ಗೆ ಎಂಟನ್ನ ಡೈರೆಕ್ಷನ್ ಬಾರಿ ಬದಲಾಗ್ತದೆ ಹೀರೋಯಿನ್ ಆ್ಯಕ್ಟಿಂಗ್ ಬಂದ್ರೆ ಅಂಚನೆ ಮಸ್ತ್ ಎಡ್ಡೆ ಮೆಸೇಜ್ ಉಂಟು ಕ್ಲೈಮ್ಯಾಕ್ಸ್ ಆದ ಬಂದು ಗೊತ್ತವಡ ನನಗೆ ಮಾತು ಹೊರ ಬಂದು ತುಡರ್ ಪಿಕ್ಚರ್ ತೂಗೋಡು ದಾಯಿನ ಕೇಟ ತುಳು ಪಿಕ್ಚರ್ಗೆ ಲಕ್ಷಗಟ್ಟಲೆ ಖರ್ಚು ಬಂದು ಪ್ರೊಡ್ಯೂಸರ್ ಕಾಸು ಮಾಡಿದ್ರು ನಮಗೆ ₹150 ಕೊಟ್ಟು ಪಿಕ್ಚರ್ ತುಯ್ಯ ಬಂದಾಂಡ ಮಾತೆನ್ನಗಳ ಅವನು ಒಪ್ಪ ನಂತರ ಮಾತೆಲ್ಲ ತುಡರ್ ಪಿಕ್ಚರ್ ತೂಲಿ ಅಂಚನೆ ಕಾಮಿಡಿ ಕಾಮಿಡಿ ತುಳು ಇಂಡಸ್ಟ್ರಿ ಚೇಂಜ್ ಮಾಡ್ಕೊಂಡು ಸಿನಿಮಾ 90% ಸ್ಟೋರಿ ಮಾತೆಲ್ಲ ತೂಲಿ ಕುಟುಂಬ ಸಮೇತದ ತೂಲಿ ಕಾಮಿಡಿ ಒಳ್ಗರಿತದೆ ಕ್ಲೀನ್ ಫೈಟ್ ಸಾಂಗ್ ಸಿನಿಮಾಗ್ರಫಿ ಡೈರೆಕ್ಷನ್ ಪೂರ ಆಲ್ 100 ಮಾರ್ಕ್ ಮಾತೆಲ್ಲ ತೂಲಿ
ತುಡರ್ ಪನ್ಪಿನ ಒಂಜಿ ಹೊಸತ್ತು ತುಳು ಮೂವಿನಿ ರಿಲೀಸ್ ಆತಂಡು ಮಸ್ತ್ ಸೂಪರ್ ಉಂಡು ವಾಸಮ್ ಉಂಡು ಕಾಮಿಡಿ ಆ್ಯಕ್ಟಿಂಗ್ ಅರವಿಂದ್ ಬೋಳಾರ್ ಅಂಚನೆ ಮಸ್ತ್ ಜನ ಉಳ್ಳೇರು ಮಸ್ತ್ ಸೂಪರ್ ಆತಂಡು ಹೀರೋಯಿನ್ ಪಾರ್ಟ್ ಮಸ್ತ್ ಎಡ್ಡೆ ಆತಂಡು ತೂಲೆ ಈ ವಿಡಿಯೋ ನಾನು ಇಡೀಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತೆಕ್ವೆ ಏರ್ ಮತ್ತು ನಮ್ಮ ವಿಡಿಯೋ ಲೈಕ್ ಮಾಡ್ತಾರೆ ಫಸ್ಟ್ ಲೈಕ್ ಮಾಡ್ತಾರೆ ಅಂಚೆ ನಮ್ಮ ಚಾನಲ್ ಏರ್ ಮತ್ತು ಶುರು ತೂಗಲಿ ಏರ್ ನೆನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಂಚೆ ಸೈಡ್ ಮುಂಚೆ ಬೆಲ್ ಐಕನ್ ಬಟನ್ ಉಂಡು ಅವನಿಂಚೆ ಮರಪಂದೆ ಪ್ರೆಸ್ ಮಾಡ್ತಾರೆ ಇದೇ ನೆಕ್ಸ್ಟ್ ಲಾಗ್ ನೆನಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ಕೊಡು ಅಪ್ಪ ಇಂತ ಲಾಗ್ ಇಡೀಗೆ ಏನು ಮಾಡ್ತಂದಿಲ್ಲ ಬಾಯ್.